ಅಂಚೆನೈತೆ ತುಳುನಾಡು ಮಲ್ಲೊಂಜಿ ವಿವಾದಾಪುನಂಚಿನ ಸಂಗತಿಗಳು ಏನಂಡ ದೈವಾರಾಧನೆ ಸಿನಿಮಾ ನಾಟಾಡ ತೋಜಾವಲ್ಲಿ ಇರ್ದಂಡ್ರು. ದೈವಾರಾಧನೆ ಈಗ ಆಪಣ ಜಾಗ ಚೌಕಟ್ಟು ಉಂಡು, ಇಂಚಿನ ಜಾಗಡೆ ಆವಡು ಇಂಚಿನ ಜಾಗಡೆ ಮಲ್ಪುರದ ಅನ್ಪುನಂಜಿ ರೀತಿ ನಿಯಮ ಉಂಡು. ಇಂದೇನು ಸಿನಿಮಾ ನಾಟಾಡ ತೋಜಾವನು ಏತು ಸರಿ ಅವತ್ತಂದೆ ದೈವನ ಸಿನಿಮಾಡ ತೋಜಾದು ಕಾಸು ಮನ್ಪುರದ ಅನ್ಪುನಲ್ಲ ನೀ ಮಲ್ಲೊಂಜಿ ಆರೋಪ ಕೇಳದ್ ಬರೊಂದುಂಡು. ಎತ್ತ ಬಗ್ಗೆ ನಾವು ಅಭಿಪ್ರಾಯಿಂಚಿನ ಒಂದು ತುಲೆ ಯಾನ ಎನ್ನ ಒಂಜಿ ಅಭಿಪ್ರಾಯ ಬಂಡೆ ಎಂದು ವೈಯಕ್ತಿಕವಾಗಿ ನಿಚಿನ ಎನ್ನ ಅಭಿಪ್ರಾಯ ಅವ್ ಮಾತೆರ್ನ ಅಭಿಪ್ರಾಯ ನಂದು ಮಲ್ಪರಿ ಈ ರೀತಿ ಎನ್ನ ಎಂಚ ವೈಯಕ್ತಿಕ ಅಭಿಪ್ರಾಯ ಅಭಿಪ್ರಾಯ ಎಂಚಿನ ಅಂದ್ ಇರಿಕೆಂಡರು ದೈವದ ಕಳ ನಾವು ಪವಿತ್ರವಾಯಿ ನೆಚ್ಚಿನ ಕಳ ದೈವದ ಕಳ ಅಂದ ನಾವು ತುಳುನಾಡದ ಪವಿತ್ರವಾಯಿ ನೆಚ್ಚಿನ ಕಳ ಅವಳು ದೇವರ ಕಳ ಹಿಡಿದಲ್ಲ ಭಯಂಕರವಾದ ದೈವದ ಕಳನ್ನು ಪವಿತ್ರ ನಮ್ಮ ನಂಬೊಂದಿಲ್ಲ. ದೇವರ್ನ ಅಲ್ಪ ಅಂದು ಬಂದಂಡ ಅಲ್ಪ ತಂತ್ರಿಗ್ ಬೊಕ್ಕ ಅಲ್ಪದ ಚಾಕಿರಿ ಎಂಚಿನ ಪೂಜೆ ಪುರಸ್ಕಾರ ಇನ್ನ ಶಾಂತಿ ಅಂಚೆ ಬರ್ಪುನಂಚಿನಂದು ಅಂಡ ದೈವದ ಕಳಟ ಅಂಚತ್ತು ಐಟ್ ಮಾಂತ ಜಾತಿ ದಕ್ಲೆಗ್ಲ ಅಕ್ಲಕ್ಲ ರೋಲ್ ಉಂಡು ಅವು ಅಕ್ಲೈನ ನಿಬ್ಬ ಇಸೋಡೆ ಅನ್ನದು ಸಿನಿಮಾ ನಾಟಾಡ ತೋಜಾವನು ಇದು ಪನ್ನಡೆಗೆ ಬರಪೆ ಮಲ್ಪೊಡೆ ಒಂಜಿ ಸಿನಿಮಾಗ ಅಥವಾ ಒಂಜಿ ನಾಟಕಡ ಐನು ಮಲ್ಪೆರ ತೀರುವ ಒಂಜಿ ದೈವ ಕಟ್ಟುಂಡು ಎಂದು ಬಂಡ ಒಂಜಿ ದೈವ ಅಂದು ಬಂಡ ಅಕ್ಲೆಗ್ ಒಂಜಿ ಒಂಜಿ ದೈವ ಅಂದು ನಮ್ಮತ್ತೆ ತುಳುನಾಡ ಆರಾಧನೆ ಮಲ್ಪಡುಂಡ ಕಾರಗ್ ಗಗ್ಗರ ತರೆಕ್ ಪಟ್ಟ ತಲೆಪಟ್ಟ ಅವೇ ಲೆಕ್ಕ ಮಯ್ಯಂಗಿ ಉಜಾರ್ ಅವೇ ಲೆಕ್ಕತನ ಚಿರಿ ಅಣಿ ಅರ್ಧಲ ಒಂದು ಐನವೇ ಆಯ್ನಂಚಿನ ಇಂಚಿಂಚಿನವೇ ದೈವಗೆ ಇಂಚಿಂಚಿನವೇ ಬಣ್ಣ ಬಾಡುದು ನಂದು ದುಂಬುದ ಕಾಲು ಇತ್ತತಿ ಇತ್ತ ಮತ ನಮ್ಮಂತ ವ್ಯತ್ಯಾಸ ಒಂದುಂಡ ಐ ಕಾಡೆ ಬೂಪ್ನ ಬುಡ್ಚಿ ಅಂಚೆ ಉಂಡು ಅಪ್ಪಾಗ ಒಂಜಿ ದೈವ ಆವಡುಂಡ ಕಾರ ಗಗ್ಗರಜ್ಜ ಅಂದ ದೈವ ಆವಂದು ತರೆಕ್ ಅಣೆಪಟ್ ತೆರೆಪಟ್ಟ ಇಜ್ಜಿಂದಂಡ ದೈವ ಆವಂದು ಇಂದು ನಮ್ಮ ಐಕ್ ಹಿರಿಯಾಕ್ಲ ಪಾಡ್ದು ಕೊರ್ನಂಚಿನ ಅವೇ ಒಂಜಿಂದನ ಆ ರೀತಿ ಅವೇ ಮಲ್ಪಡಾತಿ ಬೊಕ್ಕ ವೇದಿಕೆಡ್ ಮಲ್ಪುನಗ ನಿಕ್ಲು ವೇದಿಕೆಡ್ ಮಲ್ಪೊಲೆ ಅಂದ ಇರಿಕೆನ್ ಒಂಜಿ ಕಥೆನ ತೆರಿಪಾ ಉಡ್ನಾಂಡ ಒಂಜಿ ದೈವದ ಉವ್ಯಾಂಡ ಒಂಜಿ ಕಲೆ ಕಾರ್ಣಿಕನ ತೆರಿಪಾ ಉಡ್ನಾಂಡ ಆ ವೇದಿಕೆಡೇ ಮಲ್ತು ತೂಪವುಡ ಇತ್ತೆ ನಿಕ್ಲೆಗೆ ಒಂಜಿ ದೈವದ ಕಲೆ ಕಾರ್ಣಿಕ ದೈವ ಇಂಚಿಂಚಿನ ಅಲ್ಪದ ಒಂಜಿ ದೈವದ ಆಪುಂಡ ಅಲ್ಪ ಬಹುದು ನಿಕ್ಲೆಗೆ ಐನು ಚಿತ್ರೀಕರಣ ಮಲ್ತದ ಐನು ಮಲ್ಪೆರ ಆಪುಜ ಐನು ಮಲ್ತದ ಪ್ರಚಾರ ಮಲ್ಪೆರ ಆಪುಜ ಅಂದ್ ಯಾನ್ ಕೆನ್ನಿ ನಿಕ್ಲ್ದ ಕೆನ್ನಿ ಅಪಗ ವೇದಿಕೆಡ್ ಎಂಚಿನ ಅಂದ ಬಂಡ ಅರ್ಧಂಬರ್ಧ ಮಲ್ಪೆರಲ್ಲಿ ಮಲ್ಪೊಡು ವೇದಿಕೆಡ್ ನಿಕ್ಲು ಮಲ್ಪೊರ್ನಂಡ ಅರ್ಧಂಬರ್ಧ ಮಲ್ಪುರಲ್ಲಿ ಏನೇ ಕಡೆ ಬಂಡೆ ಒಂಜಿ ದೈವದ ಕಳ ಅಂದ ಮನ್ಪುನಂಚಿನ ಜಾಗೆಡ್ ಒಂಜಿ ದೈವದ ಉವೇ ಒಂಜಿ ನೆಟ್ ಐಟ್ ತುಲೆ ಏರೆಗೆ ಚೇಡಿ ಪೂಜೆ ನಲ್ಪಡ್ದು ಚೇಡಿ ಹಾಕು ನಲ್ತಿರ್ದು ಎಂಚಿನ ಬುಳ್ಗಡೆ ಪತ್ತು ನಾಡೆ ಮುಟ್ಟಲ್ಲ ಐಟ್ ಇಂಚಿಂಚಿನ ಕ್ಲೆಗ್ ಇಂಚಿಂಚಿನ ಬೇಲೆ ನಂದು ಕಂಡದು ಅಂಚಿನ ನಗ ತುಂಬಿರ ಬುಳ್ಗಡೆ ಬರ್ತೀರಾ ದೀಟಿಗೆ ಬರ್ತೀರಾ ಇಂದು ಕಟ್ತೀರ ಅಂಚಿನ ಎನ್ನೀರ ಪ್ರಶ್ನೆ ಇರ್ದು ಬೇತೆ ರೀತಿ ಇಜ್ಜಿ ಅತ್ತೆ ಈರೆಗ ಅವು ಬೇತೆ ರೀತಿದ ಅಂದದಂಡ ತುಳಿ ಈರ ಆಲೋಚನೆ ಮಲ್ಪಡು ದಯವಣ್ಣ ನಿಂದಿನ ಮಾತ ನಾವು ವೇದಿಕೆ ಮಲ್ಪೆರ ತೀರುವ ಅಂದ್ ಎನಕ್ ಏನ್ ನೀರಡ ಅವು ಏನ ಬೇತೆ ರೀತಿ ಅನ್ಪೋಯೇನಾ ಇಜ್ಜಿ ಪಂಡನ ಒಂಜಿ ದೈವದ ಕಲಾ ಅಂದ ಮನ್ಪನವ ಆ ರೀತಿ ಪಾವಿತ್ರ್ಯವಾಯಿನಂಚಿನಂದು ಅಕ್ಲಾಕ್ಲ ಆ ವೃತ್ತಂದ ಇಷ್ಟೆಡ್ ಉಂತುದು ಮಲ್ಪನಂಚಿನ ಚಾಕ್ರಿ ಅವು ಐಕ್ಯದಕ್ಕೆ ಬರ್ರವಲ್ಲಿ ಅಪಗ ಈರುಕೇನು ರೇಂಚಿನ ಇತ್ತ ಮೊಬೈಲ್ ಮಾತ ಬರ್ತದ ಅವು ತಪ್ಪು ಐನೇನೋ ಪೂಜೆ ಐನೇ ದೃಶ್ಯ ನಿಕ್ಲೆಗಿತ್ತೆ ಆ ದೈವದ ಕಾರ್ಣಿಕೇನು ತೂಪ ಹೊಡ್ನಲ್ಲ ಒಂಜಿ ಎಂಚಿನ ಜನಕ್ಲೆ ತೆರಿಪಾಯರ ಬಡದು ನಿಕ್ಲೆಗ್ ಎಂಚಿನ ಕ್ಯಾಮರಾ ದೀದು ಅಧಿಕೃತವಾದ ದೈವದ ಅಪ್ಪಣೆಕೆ ಉಂಟು ಶೂಟಿಂಗ್ ಮಲ್ತದ ಐನೇ ಅಂಚಂದು ಮಲ್ಕೊಳ್ಳಿ ಮುಖ ವೇದಿಕೆಟ್ ಬಂಡ ಐ ಆತ್ಮಲ್ಲ ಒಂದು ಯಾನತ್ತು ಇಂಚಿನ ವೇದಿಕೆಟ್ ಮಲ್ಪಣ ಸಿನಿಮಾ ನಾಟಕಡು ಎಂಕ್
ಅನುಭವ ನೆಟ್ ಅಂಚೆ ಮಲ್ತದ ಅನುಭವಿಸಿನ ಏತೋ ಅನುಭವ ಮಲ್ತ ಇತ್ತೆ ಎಂಚಿನ ಬಂಡ ಎಡ್ಡೆ ಆಣವೇ ಅತ್ತು. ಅವೇ ವಿಷಯ ಅನ್ಬಿಡ ಅಂಡ ನೆಟ್ ಜಾಸ್ತಿ ಜನಕ್ಕೆ ತೋಜುನೆ ಈ ಸಿನಿಮಾ ನಾಟ ಆಡು ದೈವಾರಾಧನೆ ಮಾಡ್ತದೆ ಎಟ್ಟೆ ಕಾಸು ಮಾಡ್ತದೆ ಸುಮಾರು ಜನ ಯಶಸ್ವಿ ಕೀರ್ತಿ ವ್ರತಿಕ ತಂದು ನೆಕ್ ಇಂಚ ಏನೇನ್ ತೋಜರ ಪ್ರಯತ್ನ ಮಾಡ್ತದೆ ಸುಮಾರು ಜನಕ್ಕೆ ನೆಟ್ ತೊಂದರೆ ಆಯ್ನ ಉಂಡು ಸತ್ಯಲ ಆ ಪಾತ್ರನೇ ಅವು ಹೆಚ್ಚಿನ ಜನಕ್ಕೆ ಅವು ತೆರಿದು ಜೀನ್ ತೋಜೋಡು ಅತ್ತೆ ಐನೇ ಅವೇ ವಿಷಯನೇ ಏನು ಪನ್ನೊಂದು ಬರ್ಕೊಳುತ್ತೆ. ನಮ್ಮ ಸುರೇಶ್ ಗೋಪಿ ಒಂಜಿ ಫಿಲ್ಮ್ ಅಭಿನಯಿಸಿ ಹೌದಾನೆ ಬೇತೊಂಜಿ ಎಂಚಿನ ಒಂಜಿ ಫಿಲ್ಮ್ ಸ್ಟಾರ್ಟ್ ಮಲ್ತೇವೆ ಒಂಜಿ ಮಲಯಾಳದ ಬೀರ ಅಂದ್ ಅವು ಕೂಡಿ ಅಂದಿಜಿ ವಾ ದೆಯ್ಯದ ಪುದರ್ ಮನ್ಪುಣ ಸ್ವಲ್ಪ ಒಂಜಿ ಜನ ಒಂಜಿ ನಾಟಕಡು ಒಂಜಿ ಅಭಿನಯಿಸ ಮಲ್ತಲು ಲಾಸ್ಟ್ ಗಾನಾಗ ಆ ಜನಕ್ಕೂ ಮರಲು ಬತ್ತ ಲೆಕ್ಕ ಆಂಡು ಬೊಕ ಕಡೆ ಗಾನಾಗ ಆ ದೆಯ್ಯಡ ಬೋದು ತಪ್ಪುಕೆಂದು ಬೋಡ ಐನಂಚಿನ ಪರಿಹಾರ ಆಂಡ ಒವ್ವೇ ಒಂಜಿ ನೆಟ್ಲ ಐಕ ಪರಿಹಾರ ಅಜ್ಜಿ ಆಂಡು ಬೊಕ ಲಾಸ್ಟ್ ಗಾನ ಅಡೆಗೆ ಬೋದಿಯ ತಪ್ಪು ಒಂದು ಮಲ್ತದ ಅಪ್ಪ ನಮತ್ತೆ ತೂಂದು ಬರ್ಪಣಂಚಿನ ಪೈಸೆ ಮಲ್ತಿರಂದು ಮಾತ್ರ ಎತ್ತು ಅಕ್ಲ ಇಡೀ ಕುಟುಂಬಗೂ ಆಯ್ತು ಅಂದು ಬರ ಏತ ಉಂಡು ಎಂಕ್ಲ ಎನ್ನ ಜೀವದೊಡೆ ಏತ ಉಂಡು ಯಾನ್ ಬೊಡ್ಚಿ ಅವು ಮಲ್ಪೊಡ್ಚಿಂದ ಬಣ್ಣವು ಯಾನ್ಲ ಉಂಡು ఆయన మల్పొడిచింది వండదు ఆయన మల్తది ఆయన కూడిన ధైర్య తీరందే దానికి దాని అణక్కల్లో లేరు ఇతే ఊళ్ళేరుందే కండవత్తెర తీరంದು ನಂಚಿನ ಅವಸ್ಥೆಗಿತ್ತು ನಂಚಿನ ಕೆಲವು ವಿಷಯಗಳು ನೆಟ್ಟವತ್ತನ ಉಂಡು ನೀತಿ ರೀತಿ ರೀತಿನ ಮಾತ್ರ ಈ ಕೆಲಸ ಮಲ್ಪೊಳಿಯ ಒಂದು ಪೂರ ಒಂಜಿ ನಂಬಾಣಿಕೆ ಮಾತ್ರ ಕೊಂಚ ಲಿಖಿತ ಅಂಚಿನ ಗ್ರಾಂಥಿಕವಾಯಿನಂಚಿನ ಊಳೆ ಒಂದೊಚ್ಚಿ ಹಿರಿಯಾಕ್ಲ ಪಂಡು ಬತ್ತನಂಚಿನ ಜಾನಪದೀಯವಾಯಿನಂಚಿನ ವಿಷಯಗಳು ಅಪ್ಪ ಐನ ಅವೇ ರೀತಿ ನಡ್ದ ಹೋಗ್ತಾರೆ ಐ ಕೊಂಚ ಪೊರ್ಲು ಉಂದು ತುಳುನಾಡದ ಒಂಜಿ ಪೊರ್ಲು ನಾವು ದೈವಾರಾಧನೆ ಮನ್ಪುಣ ಐಕ್ಯ ಏನೆಕಡೆ ಬಂಡೆ ದೈವದ ಕಳ ದೈವಾರಾಧನೆ ಮನ್ಪುಣ ತುಳುನಾಡದ ಒಂಜಿ ವಿಶಿಷ್ಟವಾಯಿನಂಚಿನ ಒಂಜಿ ಆಚರಣೆ ನಂಬಾಣಿಕೆ ಭಕ್ತಿ ಶ್ರದ್ಧೆ ಒತ್ತೊರ್ಮೆ ಒತ್ತೊರ್ಮೆ ಬಂಡ ಜಾತಿ ಮತಡು ಮೀರಿದು ಪೋಪು ನಂಚಿನ ಒಂಜಿ ಕಳಾಪುಡು ದೈವದ ಕುಡಿಯಡಿ ಅಪ್ಪ ಈ ಪ್ರಶ್ನೆಗೆ ನಗಬೇಕು ಅವನು ಬರುತ್ತೆ ಈ ಮಲಯಾಳದಕ್ಲು ಮಾತ್ರ ಮಲ್ಪಿರೋದು ಅಂಚಿನ ವೇದಿಕೆ ಮಲ್ಪಿರೋದು ಅಕ್ಲೆಗೆ ಅವು ಈತೆದುಲೆ ನಮ್ಮ ಮೂಲು ಈತಿ ಕುಂಬ್ಳೆ ಸೀಮೆಡು ಮನ್ಪುನಂಚಿನ ಅಂದ ಬಂಡ ದೈವಾರಾಧನೆದ ಒಂದು ಸರಿಯಾದ ದುಂಬುದ ಕಾಲಡು ನಡ್ತೊಂದಿತ್ತು ಲೆಕ್ಕಲೆ ಸರಿಯಾದ ನಡ್ತೊಂದಿತ್ತು ನಂಚಿನ ಊರು ನೋಡಿದ್ರು ಕುಂಬ್ಳೆ ಸೀಮೆ ಮಾತ್ರ ನಿಕ್ಲು ಬಾಕಿತ್ತಿನ ಊಲೇ ನಿಕ್ಲು ಹೂವೇ ಒಂಜಿ ದೈವದ ನೆನದು ತೀರ ಪೋಣದ ಅಲ್ಪ ಅಕ್ಲ ಹಿರಿಯಾಕ್ಲ ಪಣದು ಕೊರ್ನಂದು ಅದು ಇಂಚ ಮಲ್ತಂದು ಉಳ್ಳೇರು ಅಂದ ಹಿರಿಯಾಕ್ಲ ಮಲ್ತಂದು ಬರ್ಪುಣ ಇಲ್ಲ ಐಕ್ಲ ಅಕ್ಲ ವ್ಯತ್ಯಾಸಗಳೇನು ಮಲ್ತದು ನಮಕೊಂಜಿ ಎಂಚಿನ ಒಂಜಿಂದ ರೀತಿ ಇದು ತೂಕು ಲೆಕ್ಕ ಆ ಒಂದು ತೆಲ್ಲದು ಈ ಆರಾಧನೆ ಅಂದ ಗೊತ್ತನವರ ಬಕ್ಕ ನೆಕ್ ಪರೋಕ್ಷವಾದಲ ನೆಕ್ಕಂದು ಮಲ್ಪನಂಚಿನ ಕೆಲವು ಆಯ್ತು ಜನಕ್ಕುಳ್ಳೇರು ಐನ ನಮ್ಮ ಮೂಲು ಬೊಟ್ಟು ಮಲ್ತ ತೋಜ ಅವು ಮಲ್ಲ ಪ್ರಶ್ನೆ ಅದು ಐಕ ನೆಕ್ ನಾವು ಪೋಪುನ ಉಡ್ಚಿ ಈ ರೀತಿ ನಂಚಿನಂದು ದೈವ ಆರಾಧನೆ ವೇದಿಕೆ ಮಲ್ಪಲ್ಯ ಬಲ್ಲಿ ಅಂಚನೆ ಶಂಕರಣ್ಣ ಇತೆ ದೈವದ ಸೇವೆ ದೈವದ ಚಾಕ್ರಿ ಮನ್ಮುನಕ್ಲೆ ಸಿನಿಮಾ ನಾಟಾಡ ಬರ ಅಭಿನಯ ಮುನ ಸರಿಯ ಎಡ್ಡೆ ಪ್ರಶ್ನೆ ಕಂಡಾರು ದೈವದ ಚಾಕಿರಿ ಮಲ್ಪನಕ್ಲು ಸಿನಿಮಾಡೋ ನಾಟಕಡೋ ಅಭಿನಯ ಮಲ್ಪೋಲ್ಯ ದೈವಾರಾಧನೆ ಸ್ವಲ್ಪ ಎಂಚ ಒಂಜಿ ದೈವಾರಾಧನೆದ ದೈವದ ಚಾಕ್ರಿ ಮಲ್ಪನಾಯಿ ಆ 24 ಗಂಟೆಲ್ಲ ದೈವದ ಚಾಕ್ರಿ ಮಲ್ತೊಂದು ಪೂಜೆ ಆಯ್ಗ ಆಯನಂಚಿನ ಸಮಯಡು ಮಾತ್ರ ದೈವದ ಚಾಕ್ರಿ ಮಲ್ಪೊಡೈನ ಮುಖ ಆಯ್ನ ನಿಯತ್ತಡು ಕೂಡು ಮಾತ್ರ ಎಂಚಿನ ఆయన ಹಿರಿಯಾಕ್ಲ ಬಂದು ಕೊರ್ನಂಚಿನ ಕೆಲವು ನಿಯತ್ತುಗಳುಂಡು ಕ್ರಮಕ್ಕಳುಂಡು ಆ ಕ್ರಮನಾಯ ಪಾಲಿಸೊಂದು ನಾಟಕನೋ ಅಥವಾ ಸಿನಿಮಾನ ಹೂ ಮಲ್ಪನೈಕ್ಲ ದಾಲ ಒಂದು ದಾಂದ್ರೆ ಆಯ್ಗ ತೀರು ಮಲ್ಪನೈಕ್ಲ ದಾಲ ಅಭ್ಯಂತರ ಇಜ್ಜಿದಾಕೊಂಡು ಎನ್ನ ವಿಚಾರ ಪಂಡ ಎಂಕ್ಲು
ಇತ್ತೆ ದೈವ ನಾಟಕನ ಅಥವಾ ದಾದನ ಐತೆ ಸಿನಿಮಾನ ಊಹೆ ಮಲ್ಪುಂಡಲ್ಲ ದೈವಡ ಕೇನಂದ ಇಂಕ್ಲ ಮಲ್ಪಯ ಅಕ್ಲ ನಾವು ಬಲ್ಲಿಂದು ಒಂದು ಅಂಚಿನ ಒಂಜಿಂದು ಅಂಡ ಇಂಕ್ಲೆ ಕೆಲವು ಸಿಂಬಲ್ಸ್ ತಿಕ್ಕೊಂಡು ದೈವ ಸೂಚನೆ ಕೊರ್ಪುಂಡು ನಿಕ್ಲೆಗ್ ಅಪಗ ಅಂಡ ಅಪಗ ಬಲ್ಲಿಂದು ಬಂದು ಇಂಕ್ಲು ತಿರೋಜಾರು ಬೊಕ ಮಲ್ಪೆರ ಬಲ್ಯ ಬಾಕಿ ತನಕಲ್ನ ವಿಷಯ ಇಂಕ ಪನೆರ ಬಲ್ಲಿ ಏನ ವೈಯಕ್ತಿಕ ಇದ್ ಬಕ ಬಲೆ ಪಾಡ್ನಾಗ ಐಕ್ ಐನವೇ ಆಯ್ನೆಂಚಿನ ಕೆಲವು ಇದು ಬಳೆ ಕರ್ಣಚಮಾರ ಅವಡು ಬಾಕಿ ಅಕ್ಲೆಗೆ ಅಕ್ಲವೇ ಆಯ್ನೆಂಚಿನ ಅಕ್ಲ ಹಿರಿಯಾಕ್ಲ ಬಂದು ಕೊರ್ನಂಚಿನ ಕೆಲವು ಗಟ್ಟ ಪಾಡುಂಡು ಅಕ್ಲೆಗ ಐನು ಮಲ್ಪೆರ ತೀವ್ರ ಐಕ್ ಇಂಕ್ ಉತ್ತರ ಬನ್ನಿರ ಬಲ್ಲಿ ಇಂಕ್ಲ ಜನಾಂಗಗೂ ಬಳೆ ನಂದು ಉಪ್ಪುನ ಎಂಚಿನ ಉಂಡ ಕೆಲವು ಕೆಲವು ದಿಕ್ಕಡು ಎಂಚಿನ ಗುತ್ತದ ಇಲ್ಲದವ ಅಥವಾ ದೈವದ ಜಾಕರಿದ ಇಂಚಿನ ಕೆಲವು ದಿಕ್ಕಡು ಅದು ಪಾಡ್ದುಪ್ಪೇರು ದೇವಸ್ಥಾನದ ಇಂಚಿನ ಅಂತ ಇತ ಗಾನ ತೂರುಡು ಮಂಜ ಪೂಜಾರಿ ಬಾಂಡಲೆ ಕಾನೆ ಧರ್ಮಸ್ಥಳ ಪಂಚಾರ ಪೂಜಾರಿ ಬಾಂಡಲೆ ಕಾನೆ ಬಂಗಾರದ ಬಳಿ ಅಕ್ಲೆ ಮತ್ತ ಐನವೇ ಐನಂಚಿನ ಇಡೀ ದಿನ ಆ ದೈವದ ಒಟ್ಟಿಗೆನೆ ಬರ್ಕೊಂಡು ಜನ ಐನ ಚಾಕರಿಗೆ ಮುಂತಾದ ಬರ್ಕೊಂಡು ಇದು ಬಂದದ ಅಕ್ಲೆಗೆ ಬರವಲ್ಲಿ ಅಡತೆ ಇಂಕ್ಲೆಗ್ ಮಾತ ಇಂಚಿನ ಬಂಡ ಇಂಕ್ಲೆಗ್ ಅವು ಅವು ಸಮಯ ಕಾಂಡೆ ಆವಡು ಬಯ್ಯಗ ಆವಡು ತೆರ ಕಾರ್ಯಕ್ರಮ ಎಂಚಿನ ಇತ್ತಿನ ನಾಂಡಲ ಆ ಸಮಯಡು ಇಂಕ್ಲು ಐಕ್ಕೆ ಪೋಡತಿ ಬೊಕ ಈ ನಾಟಕ ಎಕ್ಕ ಬೈರವಲ್ಲಿ